Hi guys, welcome back to my YouTube channel. Hello guys. Good morning. Guys, ഞങ്ങളാ തെണ്ടി തിന്നാണ്ട് നമ്മള് പൂ കട്ടൊന്നുമില്ലേര് ತಾನೆ ಕಟ್ಟಂದೆ ಮೊಗ್ಗು ಕಟ್ಟು ಕೂಡ ಬಯ್ಯ ಕಟ್ಟಿಲ್ಲ ಅಂದ್ರೆ ಎತ್ಬಿಟ್ಟು ಸೊ ಗಾಯಸ್ ಅಂಕಲ್ ಒಂದೇ ಅಕ್ಕ ಸ್ಟಿಚ್ ಮಾಡಿ ನಂಗೆ ಪಾರ್ದು ಫೋಟೋಶೂಟ್ ಮಾಡ್ಕೊಂಡು ಸುಮ್ಮನೆ ಭಾಳ ಬೆಸ್ಟ್ ಕೂರ್ಚೊಂದು ಹಂಗೆ ಪಾರ್ದು ಚಾ ಸ್ಟಿಚ್ ಮಾಡಿ ನಂಗೆ ಫೋಟೋಶೂಟ್ ಮಾಡ್ಕೊಂಡು ಪ್ಲ್ಯಾನ್ ಪಾರ್ದು ಅನ್ಸಂಗ್ಲಿ ಬೊಕ್ಕ ಸಿದ್ಧ ಕಟ್ಟವ రెండు ಚಿರಕ್ಷಣ ಕುಜಲ್ಲಪ್ಪ రెండు ఉందా ಅಪ್ಪ ಮಳೆ ಲೆತ್ತಂಬಲ ಲೆತ್ವಿ ಬನ್ನಿ ಆಲ್ ಡೌಟ್ ಅಗೇನ್ ಪಾಡ್ಲೆ ವಾವ್ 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 पिदार्थ कुल बज्जे बच्चे बिंचु बटर ಕೈ ತಡಿ ಎಂಜಾಂಡು ತುಕ ಎಂಜಾಂಡು ದಾಲಜ್ಜಿ ವಿಡಿಯೋ ಬರ್ಫುಂಡು ಮಳೆ ಬಿಲ್ಲೆ ಅನ್ಪುಲಿ ಡ್ಯಾನ್ಸ್ ಮಳೆ ಬಿಲ್ಲೆ guys tole guys नेट फोटा शो करपुने ಸೊ ಗಾಯ್ಸ್ ಅಂಗಳು ಸಿದ್ಧ ಕಟ್ಟಿಗೆ ಬೈದಾರ್ ಚಿರಕ್ಷಣ ಹೇರ್ ಕಟ್ ಮಾಡ್ತಾರೆ ಸಿದ್ಧ ಕಟ್ಟಿ ಫುಲ್ ಇಂಪ್ರೂವ್ಮೆಂಟ್ ಆಗ್ತದೆ మంచి గ్యాస్ బాగా నిద్ర బలండు చిరక్ష ಎಂತದಾ ಅಡ್ಡ ಉಳಾಯ್ ಬಾಡಿ ರೀಟ್ ಬಲಿವರು ಗಾಯ್ಸ್ ಏನ ಸಿದ್ಧ ಕಟ್ಟಕ್ಕೆ ಹೋದು ಬೊಕ್ಕ ಕುಶಲ ಕಟ್ಟಿಂಗ್ ಆಂಡು ಚಿರಕ್ಷಣ ಅಂಚ ಸಿದ್ಧ ಬದ್ರಾಗ ಬತ್ತೆ ಚೂರೆಲ್ಲ ಪೂಜೆ ಉಂಡು ಅಂಚ ಅವು ಬೇಗ ಉಂಡು ಅಂಚೆನ ಬತ್ತೇನೆ ಬೊಕ್ಕ ನನ್ನ ಎಲ್ಲ ಪೋಡು ಎಲ್ಲಂಜಿ ಒಂಚು ಇಲ್ಲಾದ ಪೂಸಣ್ಣ ಅಂಚೆಲ್ಲ ಎಲ್ಲಾಡೆ ಪುಡ್ರೇಟಾನ್ ಸೊ ಅಂಚೆನಿ ಒಂಜಿ ಮೊಲ್ಲ ವಿಷಯ ಅವು ಬಿಗ್ ಬಾಸ್ ನಮ್ಮ ರಕ್ಷಿತಾ ಶೆಟ್ಟಿ ಇರ್ಲೇರು ಸೊ ನಮ್ಮ ಊರ್ದ ನಮ್ಮ ಬಣ್ಣು ಅಂಚೆ ಅದು ಮಾತೆಲ್ಲ ಒಂಜಿ ವೋಟ್ ಪಾಡ್ಲೆ ರಕ್ಷಿತಾ ಶೆಟ್ಟಿಗೆ ಬಿಗ್ ಬಾಸ್ ಗೆನ್ಪಾಗಂದು ರಕ್ಷಿತಾ ಶೆಟ್ಟಿನ ಸೊ ಒಂಜಿ ವಿಷಯ ಪನ್ಕನ್ನಾಡು ಅಂಚ ಗೈಸ್ ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕ ಬಾಯ್ ಬಾಯ್